ಎಂಕಲಲ್ಲಿ ಎಲ್ಲೆಡೆ ಎಂಕಲ ಇಲ್ಲಲ್ಲ ದೀಪಾವಳಿ ಆಚರಣೆ ಗೊತ್ತಿಲ್ಲ ಪಟಾಕಿ ಜಾಸ್ತಿ ಗೊತ್ತುಜ ಈ ಸೊಲಸು ಕಟ್ಟೆ ಉಂಟದ ಐತೆಂಕಲ ಕ್ಯಾನ್ ಕೊಟ್ಟೋದಿಲ್ಲ ಓಕೆನಾ ಎಂಕಲೊಂಜಿ ತೂಳೆ ತೂಡೆ ಒಂಜಿ ಎಲ್ಲೆಡೆ ದೀಪ ಕೊಡ್ತದೆ ಮುಖಕ್ಕೆ ಕ್ಯಾಂಡೂರ ಕೊಡ್ತದೆ ದೀಪಗಳ ಹಬ್ಬ ದೀಪಾವಳಿ. ಎರಡು ಮೂರು ಕ್ಯಾನ್ಲೆ ಬರ್ತದ ಏತ್ ಕ್ಯಾನ್ ಇರತ್ನಾಲ ದೀಪಗಳ ಆಚರಣೆ ದೀಪಾವಳಿ. ಗಾಳಿ ಬರುന്നുಂಡು ಬಟ್ ಎಂಕಲ ದೀಪ ಗೊತ್ತಾಗ್ತದೆ.
ತುಲೆ ಫ್ರೆಂಡ್ಸ್ ಇತ್ತದಲೆ ತುಳಸಿ ಕಟ್ಟೆಗದಲೆ ದೀಪ ಬೆಳಗ್ಗೆಸ ಒಂದುಲ್ಲೇರು ದೀಪನ ಪೊರ್ಲುಡೆ ಬೆಳಗಿಸನಾರು ನಮ್ಮ ರಾಮೇರು ತುಲೆ ದೀಪಾವಳಿದ ಸಂಭ್ರಮ. ದೀಪಾವಳಿ ಸಂಭ್ರಮ ಸಡಗರಡು ಆಚರಣೆ ಮಂತದಲ್ಲ ದೀಪ ಬೆಲೆಗೆ ಸದ್ ಇತ್ತದಲ್ಲ ಒಂಜಿ ಪಟಾಕಿ ಬಿಡತ್ತೊಂದಿಲ್ಲ. ಪಟಾಕಿ ಪೊಟ್ಟು ಅಂದಿ ಮೆಲ್ಲ ಮೆಲ್ಲ ಆಡ್ತಿ ಅವು ಪಟಾಕಿ ಪೊಟ್ಟ ಅಂತ ಹೋಜುಂಡು ನೆಕ್ಸ್ಟ್ ಒಂಜಿ ಪ್ರಯತ್ನ ಎಲ್ಲೆ ಬೀಡಡಕ್ಕಿ ಮಲ್ಲೆಡೆಜ್ಜಿ ಮೆಲ್ಲ ಮೆಲ್ಲ ಕೈಟ್ ಬಿಡ ಅವೇ ಅಕ್ಕನಾಗ ಅವೇ ಮನೆ ಪಟಾಕಿ ಕೊಡತ್ತಲ್ಲ ಬೀಡೋಡ ಕೆಲವು ಪೊಟ್ಟು ಪಟಾಕಿ ಅಲ್ಲ ಕೆಲವು ಸೌಂಡ್ ₹80 ಕಮ್ಮಿ ತಗೊಂಡ್ರ ಊಟ ಕೈಕೋಡಲ್ಲ siap nanti laki mbak karot tuh kontra andal kami itu apa tuh je candi alpa ini sumar di itu nah Oleh friends itu ji patah beda ki berapa sih? Allah mana salah jujur lah. aja itu wiki ya ₹4 yes
ಅಲ್ಲೇ ಕೊಟ್ಟರು 80 ರೂಪಾಯಿ. ಅಷ್ಟೇನು ಕೊಡ್ತಾರೆ ಕಮ್ಮಿ ಉಂಟು. ಪಟಾಕಿದ ಸೌಂಡ್ ಭಾರಿ ಕಮ್ಮಿ ಬರೋದುಂಡು, ಜಾಸ್ತಿ ಪಟಾಕಿ ಕೊಂತುಜಿ. ಸೊ ಮೆಲ್ಲ ಮೆಲ್ಲ ಮೆಲ್ಲ. ಮುಗಿನ ಉಂಟ ಇನ್ನೀ ಪರ್ಪ